ನಮಸ್ಕಾರ. ಕರುಳು ಕಿಚನ್ ಅಲ್ವಾ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಲಿ ಸ್ವಾಗತ. ಗಂಟೆ ಆತನ 8 ಕಾಲು ಎಂಕೊಳು ಮರದ ಬಿದ್ದಾಡ್ದ ಮರದಗೆ ದೂರ ಪಂಡವು ಮರದಗೆ ಬಂಡ ಶ್ರೀಧರ್ ಡಾಕ್ಟರ್ ನಾಡೆ ಮುಲ್ಕಿಗೆ ಆಯ್ಗ ನನಗೆ ಜ್ವರ ಶೀತ ತೆಮ್ಮ ಬೊಕ ಐತೊಟ್ಟಿಗೆ ಪುರಿಲೊಂಡು ಪುರಿ ಪಂಡ ರಡ್ಡು ತಿಂಗಳು ಗೊರ ಶುರು ಆಪಿನಿ ಆಯ್ಗೆ ಅಲ್ಪೆಂಡಜೋಲ್ ಕೊರ್ತೆ ಇಂಗುಲು ಆಂಡಲ ಅವು ಅಲ್ಪೆಂಡಜೋಲ್ ಉಂಡತೆ ಅವು ಜಂತುಗಳಕ್ಕೆ ಎಲ್ಲಿಲ್ಲೇ ಪುರಿ ಕಾಪುಜಿ ಅಂಚದು ರಡ್ಡು ತಿಂಗಳು ಗೊರ ಶುರು ಆಪುಂಡು ಪುರಿ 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 ಬಂದು ಅಂಚ ಈಗ ಪುರಿ ಇಟ್ಟು ಜೋರು ಜ್ವರ ಲೋಕಲ್ ಮರದ ಕಂತಂಡೆ ಲೋಕಲ್ ಮರದ ಓಲಾ ಒಂದಿಜ್ಜಿ ಪಂಡ ಪುರಿ ಕೆಂಗುಲು ಕೋಡೆ ಕಂತೀನಿ ಆಂಡ ಶೀತ ಜ್ವರ ತೆಮ್ಮ ಕನದ ಬಟ್ ಆಯ್ ಕಾಣೆ ಕಾಣೆ ನನಗೆ ಜೋರು ಜ್ವರ ಮಂಡೆ ಹಿಡಿಪುಡು ಸೊ ಬೊಚ್ಚಿ ಜೋಕುಲ ಡಾಕ್ಟರ್ನ ಆಡೇನೆ ಪೋಯಿ ಬಂದು ಅಂಚ ಮುಲ್ಕಿಗೆ ಬಿದ್ದಾಡ್ದ ಹೆಂಗಲು ಐದು ಲೋಕಲ್ ಮರ್ದು ಕನೋದಿತ್ತೀನಿ ಸೊ ಇತ್ತೆ ಜೋಕ್ಲ ಡಾಕ್ಟರ್ ನಾಡಿ ತೋಚ್ಪಂಡ ಒಂದು ನೆಮ್ಮದಿ ಅತಿ ಒಕ ಗಡಿ ಗಡಿ ಅವು ಪುರಿ ಅಂಚ ಬರ್ತೀನಿ ಅದೇ ಅದನ್ನ ಗಡಿ ಗಡಿ ಪುರಿ ಬರ್ಪುಂಡ ಅದು ಹೆಂಚ ಅಂದಕ್ಕೆ ಏನು ಡಾಕ್ಟರ್ಡ ಸೊ ಅಂಚ ಪೋಪಿನಿ ಒಕ್ಕ ತುಲೆ ಹೆಜ್ಜ ಅಂದು ತುಲೆ ಜತು ತುಲೆ ಪಾಡ್ಯಾರ ಬೇಗ ಪಾಡ್ದನ ಹೆಜ್ಜ ಅವಲ ಗೊತ್ತಿಚ್ಚಿ ಅಂಚ ಹುಷಾರುಲ್ಲೇ ಅಂಚತ್ತು ಆಂಡ ತೋಜು ಪಂಡ ನಮಕ್ಲು ಒಂಜಿ ಸಮಾಧಾನತೆ ಬೊಕ್ಕ ಈಗ ಒಂಜಿ ಪೇರೆಂಟ್ಸ್ ಮೀಟಿಂಗ್ಲು ಉಂಡಿನಿ ಎಫ್ಎ ಟೂಕು ಸೈನ್ ಮಾಡ್ರಂಡು ತೂಕ ಈ ನಾಪನೊಂದು 7 ಗಂಟೆಗೆ ಹೋದು ಪಿರ ಬರ್ಪುಂಡು ಗೊತ್ತಿಜ್ಜಿ ತೂಕ ಒರ್ಮಾಂಟೆ ಹಿಡ್ದು 12 ಗಂಟೆ ಮುಟ್ಟ ಉಳ್ಳೇರ್ಗೆ ಡಾಕ್ಟ್ರು ಯಾನು ಫೋನ್ ಮಲ್ತೆ ಓಕೆ ನನ್ನ ಪೋಯ್ ಏನಾಡಿ ನೀನು ಇಂಥ ಬ್ಲಾಗ್ ನಾನು ಶೇರ್ ಮಲ್ಪೆ ನಿಂಗೆ ಚಾ ಖಾಲಿ ಬರ್ತೀನಿ ನಾವೆಲ್ಲ ತಿಂಡಿಲ್ಲ ತಿಂತಿಸಿ ಪಂಡ ಸೇಮಿಗೆ ಎತ್ತಂಡೆ ಸೊ ಅವಳ ಒಂದು ಏನೇ ಸಕ್ಕರೆ ಪಾಡ್ದು ಮಲ್ಪುನತ್ತೆ ಸೊ ಪುರಿಗೆ ಬುರ್ಚಿ ಬಂದೆ ಯಾನ್ ಮಲ್ತಿಚ್ಚಿ ಎದು ಕೈ ನಾಪು ಬಂದು ಮುಲ್ಕಿಗೆ ರೀಚ್ ಆಯ 7 ನಂಬರ್ ತಿಕ್ಕನು ಡಾಕ್ಟರ್ ನನ್ನ ಬೈಜೇರು ಸೊ ವೆಯ್ಟ್ ಮಲ್ಬಿಡು 1 ಗಂಟೆ ಬಂತೇರು ரொம்ப 3 ಗಂಟೆ ನೀ ಪೂರ ಬೆಚ್ಚೊಂಡು ಕಮ್ಮಿ ಅಣ್ಣೆ ಪಾಪ ಸರಿ గాను ఫుల్ మండే చేతను దూర పోయినమ్మా స్కూలుకి డే సైన్ బార్డర్ అయితే పోపుజా లేట్ ఆపుడా ఇదే సరియా రే బంజాయి కమ్మే అండి పురి గుంతునా అమ్మే అత్తిజా ಎಂಕುಲು ಹೊರ್ಮಂಟೆ ರೀಚ್ ಆತ ಆಂಡಲ 7 ನಂಬರ್ ತಿಕ್ಕಣಿ ಎಂಗ್ಲೇಗೆ ಓಕೆ ಹೆಂಗ್ಲೇಗೆ ಮರ್ದು ಬರೋದೇ ತಂದು ಎಂಗುಲು ಸೀದಾ ಬತ್ತ ಮರ್ದು ಬರಕತ್ತೊಂದು ಬತ್ತ ಎಡ್ಡೆ ಡಾಕ್ಟ್ರು ಎಡ್ಡೆ ಚೆಕಪ್ ಮಲ್ಪೇರು ಯಾನ್ ನಿಕ್ಲೆಗೆ ಆರ್ನ ನಂಬರ್ ಯಾನ್ ಪಾಡುವೆ ಸೊ ಏರ್ಲ ಜೋಕ್ಲೇರ್ಗೆ ಮಸ್ತ್ ಹುಷಾರ್ ಮಿನಿಜ್ಜಿ ನಡೆ ಪೋಲೆ ಎಡ್ಡೆ ಮರ್ದು ಮಲ್ಪೇರು ಆರು ನಂಬರ್ ತಿರ್ತು ಪಾಡ್ದಿಪ್ಪ ಓಕೆ ನಾನು ಹೋಪಿನಿ 1 ವಾರ ಶಾಲೆ ಕಡಪುಡ್ಚಿ ಬಂಡೇರು ಓಕೆ ನನ್ನ ಪುಯ್ ಈತ ಕೊರಡ ಮಾಡಿದೆ ಅಂದಿಯಾ ತಂಜಿ ಜ್ವರ ತಂಜಿ ಕೊರ್ಬೇಕು ಜೋರು ಜ್ವರ ಉಂಡು ಏತ್ ಎಮ್ ಎಲ್ ಮಾರೆ 4 ml ಗಂಟೆ ತಂತೂಲೆ ಮಾತ್ರ ಹೊತ್ತಣ್ಣ 5 ಗಂಟೆಗೆ ಹೊರ ಕೊರ್ರೆ ಬಂದಿಗೆ ಫ್ಲೇವರ್ ಪೂರ ಲಾಯ್ಕ್ ಜೋಕ್ಲಿಗೆ ಮರ್ದು ರಪ್ಪ ಪರಿ ಪೋಯಿ ಚಾ ಬರುತ್ತೆ ಸರಿ ಸರಿ ಬರ ನೀರು ಬಾರಡು ಬುಚ್ಚಿ ನೀರು ಬಂದು ನೀರು ಗುಚ್ಚಿದೆ ಐತಲ್ಲ ಕೈ ಪಾಡ್ದು ಐತಲ್ಲ ಕೈ ಪಾಡ್ದು ಕ್ಲೀನ್ ಕ್ಲೀನ್ ಮಾಡ್ತೀನಿ ಗಾಡಿ ಗಾಡಿ ಗುಚ್ಚಿ ಹೋಯ್ ನನ್ನ ದೂರ ಹೋಟೆಲ್ಗೆ ಸಾಬರ್ಕ ಫಸ್ಟ್ ಒಂಜಿ ಪುಲಿಯ ಕಣೆ ಬೈದ ಗಂಟೆ ಆತನ ಬತ್ತಾರೆ ಸೊ ನಮ್ಮ ಮುಲ್ಪ ಚಾಪರ್ರೆ ಬತ್ತ ಗಾನಗೆ ತುಪ್ಪ ದೋಸೆ ಗೊತ್ತೊಂಡ ಪ್ಲೇನ್ ಯಾನು ದಪ್ಪ ತುಪ್ಪ ಗೆತ್ತೊಂಡೆ ಹಸ್ಬೆಂಡ್ ಮಸಾಲೆ ದೋಸೆ ಆರ್ಡ್ರ್ ಮಲ್ತೀರ
ದಪ್ಪ ತುಪ್ಪ ಮಸ್ತ್ ಲಾಯ್ಕಿತ್ತನ ಟೇಸ್ಟ್ಲ ಮಸ್ತ್ ಲಾಯ್ಕಿತ್ತನ ಸಾಂಬಾರು ದಿಂಗ್ ಚಟ್ನಿ ಲಾಯ್ಕಾಂಡು ತಿನಿಯರೆ ఒక ఆయన హస్బెండ్ పూరి ఆర్డర్ మల్తేరు ಯಾರು ಬೆಚ್ಚ ಬೆಚ್ಚ ಪೂರಿ ಕೊರ್ಪೆರೆಂದು ಏನಿರು ಬಟ್ ಅವು ಚಪ್ಪಾತಿನ ಪೂರಿ ಕೊರಿಯರು ಹರೆಗೆ ಮಸ್ತ್ ದಾಯಿಗೆ ತೊಂಡೆ ಅಂದಾಂಡು ತಗೊಂಡ ನಮಗೆ ಎಕ್ಸ್ಪೆಕ್ಟೇಷನ್ ಉಪ್ಪುನು ಬೆಚ್ಚ ಬೆಚ್ಚ ಬರ್ಕೊಂಡು ಬಂದು ಹರೆಗೆ ಅವು ಇಷ್ಟ ಆಯ್ತು ಎಂಗ್ಲ ಹೋಟೆಲ್ ಮುಲ್ಕಿಡೆ ಚಾಪರ್ನಿ ತಗೊಂಡ ಬಾಲೆಗೆ ಮರ್ದು ಕೊರಿಯತೆ ಸೊ ಬಂಜಿಡ್ದ ಆಲೆಜ್ಜಾಂಡು ಅಂಚದ ಉಲ್ಪನೆ ಪರ್ನಿ ಎಂಗ್ಲು ಓಕೆ ನಾನು ಚಾಪಡ್ದು ನಮ್ಮ ಮುಲ್ಪಡ್ದು ಪೋಪ ಗಹನ್ನ ಎಫ್2ಕು ಸೈನ್ ಬಾಡ್ರೆಂಡು ಅಂಚ ಬೇಗ ರೀಚ್ ಆವಡು ತಿಂಡಿ ಬರೋ ತಿಂದಾಡ ನನ್ನ ಪೋಪಿನಿ ಸೀದಾ ಗಹನ್ನ ಸ್ಕೂಲ್ಗೆ ಗಹನ್ನ ಸ್ಕೂಲ್ಗೆ ಬರಂಡು ಸೈನ್ ಬಾಡ್ರೆ ತುಕ ಓಕೆ ಹೆಂಗ್ಲು ಬನ್ನಾಗ ಸಾದಿಡ್ ಹೆಂಗ್ಲಿಗೆ ಒಂಜಿ ಮಲ್ಲ ದೇವಸ್ಥಾನ ತಿಕ್ಕಂಡು ಹೆಂಗ್ಲು ಉಲಾಯ್ ಸಾದಿಡ್ ಬೈದಿನಿ ಸೊ ಅಂಚಾದ ಮೂಲು ಮಲ್ಲ ಒಂಜಿ ದೇವಸ್ಥಾನ ಸೀಮಂತೂರ್ದ ಈ ಪೋನಾಗ ಬರ್ಪಿನ ದೇವಸ್ಥಾನಕ್ಕೆ ಪಿರವನ್ನಾಗ ಬತ್ತ ಬಾರಿ ಫೇಮಸ್ ದೇವಸ್ಥಾನ ಶಿಮಂತೂರು ಪಂಡು ಉಲಾಯ್ ಪೋಯಿ ಮಲ್ಲ ದೇವಸ್ಥಾನ ಓ ದೇವಸ್ಥಾನ ಏನು ಆದಿ ಜನಾರ್ದನ ಸೀಮಂತೂರ್ದ ಮಲ್ಲ ದೇವಸ್ಥಾನ ನಾನು ಉಲಯ ತೆಂಕ್ ದೆಪ್ಪರ ಸಮಾಯಿಚ್ಚಿ ನಂಗೆ ಸುತ್ತು ಬರೋದಿಲ್ಲ ಮುಲೊಂಜಿ ಇನ್ನುಂಡು ಕಲ್ಯಾಣ ಮಂಟಪ ದೇವಸ್ಥಾನ ಬೋದು ಬಂದಾಗ ಮುಲ್ಪ ಸಾದಿ ಒಂಜಿ ಮೀನು ಮಾರೋದು ಇತ್ತೀರು ಮಸ್ತ್ ಲಾಯ್ಕ್ ತುಯಂಗ್ಲು ಡೆಡ್ಡ ಮೀನು ಇತ್ತಂಡು ಹೊರ ಎಣ್ಣೆ ಬುರ್ಚಿಗೆ ತೊನ್ನ ಬಂಡೆ ಹಸ್ಬೆಂಡ್ ಬಂಡೇರು ದೆಂಜಿಗೆ ತೊಲ್ಲ ಬಂದು ಸೊ ಅಂಚಾದ ಗಾಲ್ನ ಕ್ರ್ಯಾಪ್ ಅನ್ನೋದು ಇತ್ತೆ ಅಂಚಾದ ಈಗಲ ಇಷ್ಟ ತೋಜೋಡು ಬಂದು ಎಂಗ್ಲು ಕ್ರ್ಯಾಬ್ಗೆ ತೊಂಡ್ಯಾನ ಫೈನಲಿ ಶಾಲೆಗೆ ರೀಚ್ ಆಯ ತುಕ ಇನಿ ಗಾನು ಎಂಚ ಬರೆತೇವಂದ್ರೆ ರಿವಿಷನ್ ಲೆಜ್ಜಾಂಡೆ ಮಲೆ ಗಹನ ಓಕೆ ಹೆಂಕಲು ಗಹನ್ನ ಸೈನ್ ಬಾಡ್ದು ಬತ್ತ ನೆಕ್ ಪೇಪರ್ಗೆ ಹೆಂಗುಲು ಬಿದೇಕಲು ಅಂದ ಬಂಡ ಬೀಗದ ಕೀ ಹಸ್ಬೆಂಡ್ ಇಡೆಮುಟ್ಟ ಬತ್ತೇರು ಇಡೆಮುಟ್ಟ ಬಂಡ ಮಿತ್ತು ಮುಟ್ಟ ಬುಡ್ದು ಬೋಯಿನ ಎಂಗ್ಲೇನು ಅಲ್ಲಿ ಒಂಜಿ ಪೊಸತ್ತಿಲ್ಲ ಅವನಿತ್ತನ ಅದು ಎಡೆಮುಟ್ಟ ಬುಡ್ದು ಬೋಯಿರು ಕೀ ಅರ್ಡನೆ ಅಂಚದು ಚೂರು ಒಂದು ತರಿದೆ ಬರ್ಪೆ ಪಂಡೇರು ಸೊ ಇತ್ತೆ ಮರ್ದು ಕೊರೋಡು ಗನ ಎಫ್2 ಪೇಪರ್ ಸೈನ್ ಬಾರ್ದು ಬತ್ತ ಅಲ್ಲ ಸ್ನೇಕ್ ಅಲ್ಲ ತಾಲ ಪೂಜಿಯ ಸ್ನೇಕ್ ಉಂಡೈಟೆ ಮಲ್ಲ ಕಪ್ಪೇನು ಪತ್ತಾರೆ ಬತ್ತೀನಿ ಮುಲ್ಪ ಫುಲ್ ಪಜಿರತ್ತೆ ಅಂಚದು ಫುಲ್ಲು ನೆತ್ತಲಾಗತ್ತಂಡು ಒಂಜಿ ಪಜಿಡ್ ಕಾರ್ ದೀಪ್ಲಾಕ ಇಜ್ಜಿ ಲಕ್ಕನೆ ಓಕೆ ఆయన ಪೇಪರ್ ಹೆಂಗೆ ಗೊತ್ತುಂಟೆ ಫುಲ್ಲು ಒಂದು ಇಂಗ್ಲೀಷ್ EVS ಹಿಡ್ದು ಆಲೆಜ್ಜಿ ಫುಲ್ಲು ಕಷ್ಟ ಆತನ ಈಗ ಪಂಡ ರಿವಿಷನ್ ಇಜ್ಜಾಂಡು ಕನ್ನಡ ಹಿಂದಿ ಅವು ಈಸಿ ಬೊಕ್ಕ ಮ್ಯಾಥ್ಸ್ ಅವು ಈಸಿ ಇತ್ತಂಡು ಅವು 8 ಮಾರ್ಕ್ಸ್ದೇ ಇದೆ ಬಟ್ ಇಂಗ್ಲೀಷ್ಲ EVSಲ ಮಸ್ತ್ ಕಷ್ಟ ಈಗ ಪಾಪ ಆಲೆಜ್ಜಿ ಮಾರ್ಕ್ಸ್ ಇರುವಾಡು ಅಂತೆ 10 11 ಅಂಚ ಮಾರ್ಕ್ಸ್ದೇ ಇದೆ ಲಕ್ಕೇನೆ ಓಕೆ ನಾದಾಲ್ಪುನ್ ಮಸ್ತ್ ಪ್ರೆಷರ್ ಬಾಡ್ರಲ್ಲ ಪೂಜಿ ಹೈಕ್ಯಾನ್ ಮನಿತೀಜಿ ಹುಷಾರ್ಲ ಇಜ್ಜ ತೆಂಚದು ಓಕೆ ಅನ್ನ ಪಂಡೆ ರಿವಿಷನ್ ಕೊರ್ಲೆ ಪಂಡು ಈ ಸಲ ಅಂಡಲ್ಲ ಕೊರ್ಪೆ ಪಂಡೇರು ಓಕೆ ನಾನು ಚೂರು ಕುಲ್ಗ ಬೊಕ್ಕ ಕೂಡ ದೇವಸ್ಥಾನ ಬರೋಂಡು ಕೈಯಾರ್ಲಾಗ ಅವಳು ಇನಿ ಪಡ ಅವಳು ಇನಿ ಪೂಜೆ ಉಂಡು ಸೊ ಅರಡೆ ಪೋಡು ಡ್ರೆಸ್ ಚೇಂಜ್ ಮಲ್ಪೋಡು ಆಂಡ ಮುಂದೆ ಪಡ ಹೋಪಿನಿ ಆಯನ ಹಸ್ಬೆಂಡ್ ಪುಡ್ಸೋತಿತ್ತನ ಪದ್ರಡಾರಿಗೆ ಬರ್ಪೇಂಡಿ 2:11 1 ಗಂಟೆ ಅಂಗಲ್ ಪಿದೆ ಕುಲ್ಲು ಆಯನ ಟೆಂಪಲ್ ಪಿದಡಿಯ ಮೂಲೆ ಮುಟ್ಟ ನಮ್ಮ ಬೇಳ್ಮನ್ ಕಡತದ ಕೈಯರ್ಲ ಅಂದ
ಪೋಲೆ ಇರ್ಕುಲ್ಲೆ ಯಾನ ದೇವಸ್ಥಾನ ಪೂರ ಹೋದು ತಿಕ್ಕುವೆ ಬಯ್ಯ ತಿಕ್ಕುವೆ ನಾನು ಗುಡ್ ಈವ್ನಿಂಗ್ ಮಾತ್ರ ಇಲ್ಲ ಗಂಟೆ ಹತ್ತು ನಾಲ್ತೆ ಲಕ್ಕದು ಯಾನ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ಯಾನ್ ಗಾನೊಟ್ಟಿಗೆ ಜೆತ್ತಿ ಎಂಕ ಜೆಪ್ಪುನ ಅಭ್ಯಾಸ ಉಂಟು ಮಧ್ಯಾಹ್ನ ಒಣಸಾದ ಒಂಚೂರು ಅಡ್ಡಪುನ ಅಭ್ಯಾಸ ಉಂಟು ಆಂಡ ಇನ್ಯಾನ ಒಂಚೂರು ಜಾಸ್ತಿ ಜೆತ್ತೆ ಬಂಡ ಬಾಲ್ಯಲ್ಲಿ ಇತ್ತೈತೆ ಬೊಕ್ಕ ಐ ಜೆತ್ತಿ ಜಿನಿ ಡೀಪಿದೆ ಗೊಬ್ಬುವೆ ಐಕೋಸ್ಕರ ಆಯ್ನೊಟ್ಟಿಗೆ ಚೂರು ಜೆತ್ತೀನಿ ಲಕ್ಕದೆ ಟಿ ವಿ ತೊಂದುಲ್ಲೆ ಇತ್ತ ಐಗೆ ಚಾದಿಯವರು ಅಂತೂ ಇಂತೂ ಇನಿ ಫುಲ್ ಜಂಜಾಟದ ನಡುಟು ಈ ದೇವಸ್ಥಾನ ಒಂಜಿ ಪೋದು ಬತ್ತ ರಡ್ಡು ದೇವಸ್ಥಾನ ಒಂಜಿ ಪೋದು ಬತ್ತ ಒಂಜಿ ಅಲ್ಪ ಗೊತ್ತು ನೀಗ್ಲೆಗೆ ಡಾಕ್ಟರ್ ನಪ್ಪ ಪೋನಾಗನೆ ಪೋಯ್ನಿ ಇಡೆಗೆ ಪೋರೆತ್ತನೆ ಎಂಗ್ಲೆಗೆ ಕೋಡೆ ಪಂತೆ ಇತ್ತೇರು ಪೋಯಿ ಬಂದು ಆಂಡ ಇಲ್ಲಿ ರಡ್ಡು ದೇವಸ್ಥಾನ ಗಂಚಿ ಪೋದು ಬತ್ತ ಓಕೆ ನನ್ನ ಬಯ್ಯ ಗಡಿಗೆ ಅವಡು ಯಾನು ಎಲ್ಲ ಕಾಂಡೆ ಮೆಂತ್ಯದ ದೋಸೆ ಮಲ್ಪೊಡುಂದು ಮುಲ್ಪ ಅರಿಪಾಡೊಂದುಲ್ಲೆ ಯಾನು ಮುಲ್ಪ ಒಂಜೊರು ಲೋಟ ಅರಿಪಾಡೊಂದುಲ್ಲೆ ಏನು ಲಾಯ್ಕ್ ಮಲ್ತ ದೆಕ್ಕದು ಇತ್ತೆ ಆ ನೀರಿಗೆ ಯಾನು ತುಳಿ ಈತ್ ಮೆಂತೆ ಪಾಡೊಂದುಲ್ಲೆ ಫಸ್ಟ್ ಮಲ್ಪುನಾಗ ಲಾಯ್ಕ್ ಬರ್ಪುಡು ನೆಕ್ಸ್ಟ್ ಟೈಮ್ ಮಲ್ಪುನಾಗ ಅವು ಒಡೇಡೆ ಪೋಪುಡು ಸೊ ತುಕ ಈ ನಾಪುಡು ಬಂದು ಮೆಂತೆ ದೋಸೆ ಯಾನು ನಿಕ್ಲೇಕ್ಲ ಶೇರ್ ಮಲ್ಪೆ ಈ ನಾಡಿಂದ ಏನು ಪ್ರಾಂಪ್ಟ್ ನಿಕ್ಲೇಕ್ ಪನ್ಪೆ ಮೆಂತ್ಯದ ದೋಸೆದ ಬಗ್ಗೆ ಹರಿಪುರ ಪಾಡ್ದು ಯಾನು ದೋಸೆಗೆಲ್ಲ ಮೆಂತೆ ದೋಸೆಗೆ ಯಾನು ಉಪ್ಪುಗು ಸೂಲ ಪೊತ್ತಾಯ ಗೊತ್ತುಜಿ ಅವು ಪೊತ್ತುಡ ಇಜ್ಜಂಗೆ ಗೊತ್ತುಜಿ ನನ್ನ ತೂಡು ಫಸ್ಟ್ ಯಾನು ಚಾ ಮಲ್ತದ್ದು ಬೊಕ್ಕ ಇಲ್ಲಿ ದೆಂಜಿ ಕಣ್ಣದ ಯಾನು ಮಧ್ಯಾಹ್ನ ಅವು ಸತ್ಯ ನಿಜವಾದ ಎಡ್ಡೆಂಡ ಇಜ್ಜಂಗೆ ಗೊತ್ತುಜಿ ಅಂತದ್ದು ಯಾನು ಫ್ರಿಜ್ ಹಿಡ್ದಿತ್ತೆ ಪಣ ಮಲ್ಪುಲಾಕ ಟೈಮ್ ಇಜ್ಜಾಣೆ ಇಂಕ ಸೊ ಬೈಯಾಗಿ ಮಲ್ಪುಗಂದ ಆಂಡೆ ಮೂಲ್ಕಿಡಿಗೆ ತೊನಿ ಬನ್ನಾಗ ಫಸ್ಟ್ ಹಿಂಗೆ ದೆಂಜಿ ಕಜಿಪ್ ಮಲ್ಪೊಡು ದೇಪಂಡ ಒಂದು ದೆಂಜಿ ದೀಂಡ ವಾಸನೆ ಇರ್ನತಿ ಅದಕ್ಕೋಸ್ಕರ ಫಸ್ಟ್ ಏನು ದೆಂಜಿದ ಕಜಿಪ್ ಪೂರ ಆದು ಇಕ್ವೇನು ಐದು ದೆಂಜಿದ ಕಜಿಪ್ ನಾನು ಶೇರ್ ಮಲ್ಪುಜಿ ನೆಕ್ಸ್ಟ್ ಟೈಮ್ ಏನು ಪಂಡ್ಲ ಶೇರ್ ಮಲ್ಪು ಸಿಂಪಲ್ ಅದೇನು ಗಸಿ ಮಲ್ಪುನು ಅವ್ನು ಚೂರು ತಾರೆ ಬರ್ದು ಗಸಿ ಮಲ್ಪುನು ಮಸ್ತ್ ತಾರ ಎಲ್ಲ ಹಿಂಗೆ ಇಷ್ಟ ಇಜ್ಜಿ ಪಾಡ್ರೆ ಸೊ ಯಾನು ಕಜಿಪ್ ಪೂರ ಆದು ತಿಕ್ವೇನು ಇಗ್ಲೇಗೆ ಫಸ್ಟಿಗೆ ಯಾನು ಕಡರೆ ಪಾಡಿಯೆ ದಿಂಜಿ ಕಡರೆ ಪಾಡ್ದು ಮುಲ್ಪ ಯಾನು ದಿಂಜಿ ಮಲ್ತೇನು ದಿಂಜಿ ತೂನಾಗ ಎಡ್ಡೆಂಡು ಬಂಡೇರಾರು ಮಾಸ ಮಾಸ ಉಂಡೊಂದು ಮಲ್ಪುನಾಗ ದಾಲೆ ಇಜ್ಜಾಂಡು ನಾನೈತೆ ಕಜ್ಜಿ ಪಾದು ತೂಡು ಎಂಚಾಪುಂಡು ಬಂದು ಫೈನಲಿ ಏನ ದೆಂಜಿದ ಕಜಿಪ್ ಕೊದ್ದೊಂದುಂಡು ಯಾನು ಅರೆಪುಲ ದೆಂಜಿನ ಒಟ್ಟಿಗೆ ದೀನಿ ಬೇರೆ ದೆಂಜಿ ಬೇರೆ ಮಸ್ತ್ ಕೊಡ್ತದೆ ದೆಂಚಾದು ದೆಂಜಿದ ಕಜಿಪು ಸಾಧಾರಣ ಆತ ಮಸ್ತ್ ಲಾಯ್ಕ್ ಆಯ್ಜಿ ಜೆಂಜಿದ್ರೆ ಮಾಸ ಉಂಡು ಬಂಡೆ ರೈಟ್ ಮಾಸಲೆಜ್ಜಿ ದಾಲೆಜ್ಜಿ ಜಿಂಜಿದ ಕಜಿಪು ರೆಡಿ ಆಂಡೆ ಸಾಧಾರಣ ಪಂಡ ಆತ ನರಕಲಾಯ್ಜಿ ಆತ ಟೇಸ್ಟ್ ಲಾಯ್ಜಿ ಓಕೆ ಅವು ನಾನ ಆಯ್ತ ಒಂದು ಬುಡೋಡು ಹೋಗುತ್ತಂಡೆ ಆಯ್ತಾ ಟೇಸ್ಟ್ ನಾನ ಬುಡೋಡು ಅವು ದೆಂಜಿದ ಕಜಿಪಾಡು ಬೂತೆದ ಕಜಿಪಾಡು ಮನದನಿಗೆ ಮಸ್ತ್ ಲಾಯ್ಗ ಆಪುಡು ಅಂಚ ಪರಿಮಳ ಬರೋದುಂಡು ಮಾತ್ರ ಬಟ್ ಟೇಸ್ಟ್ ಅವೇ ಹುಡ್ತಿಜಿ ನಾನ ಬುಡೋಡು ದುಂಬುದ ಕಜಿ ಪೆಂಚಿನಿ ಅಲ್ಪಡ್ದು ಬನ್ನಾಗ ಸಾದಿಡ್ದು ಬನ್ನಾಗನೇ ಪರಿಮಳ ಕುಟ್ಟೋದೋಡು ಅವು ತೆತ್ತಿ ಬಟ್ಟೆಟದ ಕಜಿಪಂತು ಇಡೀ ಇಲ್ಲಿ ಘಮ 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 ಪರಿಮಳ ಇರೋದು ಇತ್ತೆ ಅವಂಚಿನ ದಾಲೆ ಇಜ್ಜಿ ದುಂಬುದ ಟೇಸ್ಟ್ಲ ಇಜ್ಜಿ ದುಂಬುದ ಪರಿಮಳಲ ಇಜ್ಜಿ ಅಂಚ ಯಾನು ಇತ್ತೆ ಏನನ್ನಾಗ ಹಿಂಗೆ ಕಾಂಡು ದುಂಬುದ ಕಜಿಪ್ ಏತು ಪರಿಮಳ ಇತ್ತೆ ಯಾನು ಕಜಿಪ್ ಕೊದ್ಯಾನಾಗ ಹಿಂಗೆ ಕಂಚಾಂಡೆ ಏತು ಪರಿಮಳ ಬರೋದು ಇತ್ತೆ ದಾಲೆ ಇಜ್ಜಿ ಬಂದು ಓಕೆ ಎನ್ನ ಕಣ್ಣು ಮೋನೆ ಪೂರಂದು ಆತಂದ ಬಂಡ ಸೊ ಉರ್ತು ಸಾಕಾದ್ ನೋಡು ಒಂದು ಏನೊಂದು ಪನ್ಪಿನಿ ಎಂಕ್ ಉಡ್ಪುನ ಒಂಜಿ ನೆನಪಾಂಡು ಯೋಗ ಮಲ್ಪೋಡು ವ್ಯಾಯಾಮ ಮಲ್ಪೊಡು ಎಂಕ್ಲ ಕಾಂಡೆ ಬಯ್ಯಸು ಉರ್ತುದೇ ಯೋಗ ಆಪುಂಡು ಅಡೆಗೊಂಜಿ ಎಂಕ್ ಅಂಚ ಎನ್ನದು ಜೋರು ತಿಳ್ಕೆ ಆಗ್ತಾನೆ ನಲ್ಲ ಇನಿ ಎಂಕುಲು ವರ್ಮಾಂಟೆ ಮುಟ್ಟ ಇನಿ ಮೀಯರೆ ಇಜ್ಜಿ ಏರೆಗ್ಲ ದಯಮಣ್ಣ ಒಂದು ಸೂ ಬೊತ್ತೊಂದೇ ಇಜ್ಜಿ ನಾನೈತೆ ಒಲ್ಲ ಹಸ್ಬೆಂಡ್ ಬತ್ತದ ಒಂಚೂರು ಸೂ ಪೊತ್ತೋಡಾವು ಯಾನು ಫ್ಯಾನ್ ಲಾಕೊನೆ ಎಂಕ್ ಕಾಯ್ಜವು ಬುಡಿ ಪುಗೆ ಫುಲ್ಲು ಕಣ್ಣಿಗೆ ಬರೋದುಂಡು ಫ್ಯಾನ್ ಆಯ್ತಾ ಸಾವಸನೆ ಬಚ್ಚಿ ಬಂದು ಯಾನೇ ಉಡ್ತೆ ಇತ್ತೆ ಚೂರು ಪೊತ್ತೊಂದುಂಡು ಓಕೆ ಯಾನು ಬೊಕ್ಕ ದಿಕ್ಕುವೆ ನಾನೊಂದು ಅರಿ ಕಡೆ ಉಂಡು ಅರಿ ಕಡೆದು ಪೂರ ತಿಕ್ಕುವೆನು
ನಾನು ಬಂದ ಕಡೆದಿಯೇ ನೆಕ್ ಖಾಲಿ ನಮ್ಮ ಅರಿಲ ಮೆಂತೆಲ್ಲ ಮಾತ್ರ ಉಪ್ಪು ನಾನು ಉಪ್ಪು ಸನ ಪಾಡ್ದಿಜ್ಜಿ ಉಪ್ಪು ಪೂರ ಎಲ್ಲೆ ಪಾಡುವೆ నేను ಕರೆಕ್ಟ್ ಬಂದನು ಮಿಕ್ಸ್ ಮಲ್ತದು ನಮ್ಮ ಉತ್ತು ನಮ್ಮ ಬಂದ ಬರ್ರೆದಿಪ್ಪೆ ತಂಚ ದಿಯೋಡು ಏಪಲ ನಮ್ಮ ಬೆಚ್ಚ ಒಲ್ಪ ಬರ್ಪುಡು ಅಲ್ಪ ದಿಯೋಡು ಯಾನು ಅಲ್ಪ ಏನಿಗ್ಲಿ ತೊಜ್ಪವೆ ದೀಪಿನ ಎಂಕ್ ಅಲ್ಪ ದೀಡ ಬಂದ ಬರ್ಪುಡು ಸೊ ಅಲ್ಪನೇ ದೀಪಿನಿ ಉಪ್ಪೇನೆಲ್ಲ ಕಾಣೆ ಪಾಡು ಇತ್ತೆ ಪಾಡುಜಿ ಕರೆಕ್ಟ್ ಮಿಕ್ಸ್ ಮಾಡ್ತೆ ಈತುಂಡು ಬಂದ ಒಂಚೂರು ನೀರನ್ನು ಮಾತ್ರ ಈತ ನೀರು ಮಲ್ಕೊಡ್ಚಿ ಎಲ್ಲ ಕಾಣೆ ಬಂದವನ್ನ ದಪ್ಪ ಹಾರ್ಕೊಳು ನಾನು ಕುಂಟುಡು ಕಟ್ಟದು ದೀಕ ಎಂಕ್ ತುಲೆ ಯಾನ್ ಕುಂಟು ಕಟ್ಟೆ ಬೊಕೊಂಜಿ ಬಾಯಿ ದಿಯೆ ಬೊಕೊಂಜಿ ಕೊಂಚ ದುನ್ನದ ದಿಯೆ ಬೊಕೊಂಜಿ ಕತ್ತಿ ದಿಯೆ ಯಾನ್ ಆ ಸೈಡ್ ದೀಪಿನ ಇಡ್ದ ಹತ್ರ ಯಾನ ಒಂಜಿ ಕತ್ತಿ ದಿಯೆ ಓಕೆ ನಮ್ಮ ಕೊಂದೀಕ ತುಲೆ ಯಾನ್ ಈ ಮೂಲ್ ದೀತೀನಿ ಮೂಲ್ ಯಾನ್ ಗಂಜಿ ಸೂಬತ್ತವೈತೆ ಐತು ಚೂರು ಬೆಚ್ಚೋಂಡು ಅಂಚಾದ ಯಾನ್ ಮುಲ್ಪ ದಿಯೆ ಮುಲ್ಪ ಬೆಚ್ಚ ಸೈಡ್ ದೀಡ ಏಪಲ ಬಂದ ಬರ್ಪಿನಿಗೆ ಸೊ ಅಂಚಾದ ಅಮ್ಮ ಬಂದಿತ್ತೇರು ಐತೆ ಯಾನ್ ಅಲ್ಪನೆ ದೀಪಿನಿ ಮುಲ್ಪ ದೀಂಡ ಮಾತ್ರ ಬಂದು ಬರ್ಪಿನಿ ಬೊಕ್ಕ ಪೊಯ್ಯೆ ಪುರ ದಕ್ಕನಿಲ್ಲಕ್ಕ ಬಡ ಇದೇದ ಪುರದಾಲ ಒಂದು ದಕ್ಕನಿಲ್ಲಕ್ಕ ನೆಕ್ತ ಮೆತ್ತ ಕತ್ತಿದಿತ್ತೆ ಓಕೆ ಇನ್ನಿತ ವ್ಲಾಗ್ ನೆಕ್ಕಲ್ತು ಯಾರು ಇನ್ನಿತ ವ್ಲಾಗ್ ನಾನು ಎಂಡ್ ಮಲ್ತೊಂದಿಲ್ಲ ಇನ್ನಿತ ವ್ಲಾಗ್ ಇಷ್ಟ ಅಣ್ಣ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಎಲ್ಲೆದ ವ್ಲಾಗ್ ದೊಡ್ಡದು ತಿಕ್ವೆ ನಮಸ್ತೆ.